Hey guys, welcome back to our new vlog. So morning out the 7:25. Guys, chapati ಆನಂದ ಸ್ಯಾನ ಖಾಲಿ ಉಂದಿಗೆ ತೊಂಟ ಅದು ಬಂತೀನಿ ಬಂಗುಡೆ ಸೊ ಅಂಜಲಿ ಕುಚ್ಚಿಗೆ ಮಂದಿ ಪೌಡರ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಆ್ಯಂಡ್ ಎನ್ನ ಮಸಾಲ ಫ್ರೈ ಮೀನ್ ಫ್ರೈ ಮಸಾಲ ಫ್ರೈ ತೊಗೊಂಡು ನಿಗುಲೆ ಬಲ್ತು ಪೋವರ್ ಅಂದು ಓನ ಜಾಕದಿತ್ಲ ಅಡ್ಡೆ ಮಲ್ಪೆ ಲೇಟರ್ ವೆಲ್ಕಮ್ ಬ್ಯಾಕ್ ಟು ಅ ನ್ಯೂ ವ್ಲಾಗ್. ಸೊ ಇದು January 7 ಕಾಂಡೆ ಆಗ್ತದೆ 6:40 ಅಂತಾನೆ. ಸೊ ಇತ್ತೆ ನಂಗೆ ಜಸ್ಟ್ ಚಾ ಮಾಡ್ಬೇಕಪ್ಪ ಅಂತ ಬಿಕಾಸ್ ಊರುಡ್ಕಂದೆ ರಸ್ಕ್ ಬರುಂಡು ವೈಷ್ಣವಪುರದಲ್ಲಿ ಅಂಚದಿತ್ತೆ ಜಸ್ಟ್ ಚಾ ಮಲ್ತಿದ್ರೆ ಮಕ್ಕ 10 o'clock ಚಪಾತಿ ಬಕ್ಕ ಅದೆಲ್ಲ ಮಲ್ ತಿನ್ಕಪ್ಪ ಅಂದೆ. ಸೊ ಇಂಥ ವ್ಲಾಗ್ ಸ್ಟಾರ್ಟ್ ಮಾಡಿ ಗೈಸ್. ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್. ಸೊ ಇನಿ ಪ್ರಸಾದ ಬರ್ಡೇ ತೋಡು ಇನ್ನು ಅಗಲು ಒಂಚು ಎತ್ತೆಡಾಡೆ ಪೋಡು ಈಜಿನ ಸನತ್ ನಗುಲು ಪುರ ಬರ್ಪಿರು ಸ್ಯಾಟರ್ಡೆ. ಸೊ ಅಂಚೆ ಸ್ಯಾಟರ್ಡೇಸ್ ಪೋಪಿ ತೋಡಿದೆ ಯಾವ್ದು ಬರ್ತಾರೆ. ಸೊ ಲೆಟ್ಸ್ ಸ್ಟಾರ್ಟ್ ದ ವಿಡಿಯೋ. Guys, welcome back to our new vlog. So morning out the 7:25. ಅಂಚಾ ಮಲ್ತೆ ರಾಸ್ಕ್ ನಾವೇನು ತಿಮ್ಕ ಅಂಚಿನ ಪ್ರಸಾದನ ಕೊಡು ಅದು ಸೆಲೆಬ್ರೇಷನ್ ಆತಂಡು ನಮಗೆ ಕೊಡ್ಬರೋ ಮಲ್ದೇಳು. ಸೊ ಎಂಕ್ ಯಾನ್ ಸ್ಯಾಟರ್ಡೆ ಪುಕ್ ಮೇಲೆ ಪ್ಲ್ಯಾನ್ ಇಲ್ಲ ಏನೋ ಬರ್ಡೇಗೆ ಬಿಕಾಸ್ ನನ್ನ ಫ್ರೆಂಡ್ಸ್ ಹಂಗೆ ಬರ್ತಾರೆ. ಸೊ ವೆಲ್ ಸಿ ವಾಟ್ ವಿಲ್ ಹ್ಯಾಪನ್ಸ್. ಬ್ಲಾಗ್ ಕೊಡ್ದ ಬ್ಲಾಗ್ ತೊಗೊಂಡಿಲ್ಲ. ಬ್ಲಾಗ್ ಫಸ್ಟ್ ನಮ್ಮನೆ ರಿವ್ಯೂ ಮಾಡ್ಕೊಡು ಅವಾಗ ಕರೆಕ್ಟ್ ಇತ್ತನ ಬಕ್ಕ ಪಬ್ಲಿಕ್ ಮಾಡ್ಕೊಡು ಆತ. ಸೊ ಇತ್ತೆ ಮಾತದಲ್ಲ ಪೆಪ್ಪರ್ದ ಕಷಾಯ ಮಲ್ಪನೋದು ಐಕಂಡ ಆಫೀಸ್ ಸೈಡ್ ಬರೋ ಪೂರಗಲಿಲ್ಲ ಹುಷಾರಿಸಿ. ಸೊ ಅಂಚದ ಪ್ರಿಕಾಷನ್ಸ್ ಇದು ಪೆಪ್ಪರ್ ಕಷಾಯ ಮಲ್ಬೇಕು ಫಸ್ಟ್ ಬಕ್ಕ ಚಪಾತಿ ಮಲ್ಪೋಗ. ಸೊ ಚಪಾತಿ ಇದಾದ ಗ್ರೇವಿ ಮಲ್ಪಂದು ಗೊತ್ತು ಅಂದಿಚ್ಚಿ ತೂಕ ಎಷ್ಟದ ವೀಡಿಯೋ ಗೈಸ್. ನಮ್ಮನ ಯಾನಿತ ಚಪಾತಿ ಮಾತೊಂದು ಆ್ಯಕ್ಚುಲಿ ಮಧ್ಯಾಹ್ನಕ್ಕೆ ದಾದಲ್ಪ ಅಂತ ಕನ್ಫ್ಯೂಸ್ ಆಗ್ತಾನೆ. ಸೊ ಇತ್ತೇನು ಟೊಮೆಟೊ ಬುರ್ಜಿ ಮಲ್ಪೆ ಚಪಾತಿ ರೊಟ್ಟಿ ತಿಂತೆ ಆ್ಯಂಡ್ ಆಲ್ರೆಡಿ ಪೆಪ್ಪರ್ದ ಕಷಾಯ ಮಲ್ತಾಂಡು ಐತೆ ಟೊಮೆಟೊ ಬುರ್ಜಿ ಮಲ್ತದ್ದು ಫಿನಿಶ್ ಮಾಡ್ಬೇಕ. ದೆನ್ ಮಧ್ಯಾಹ್ನದ ಒನಸ್ ಐಟೆ ಮಲ್ಪ ಬಂದಿಲ್ಲ ಬಕ್ಕಿಂತ ಬ್ಲಾಗ್ ದಾದಲ್ಪ ಬಂದು ಕಂಟಿನ್ಯೂ ಆಗ್ತದೆ. ಅದ ಬಿಟ್ಟ ಬಾಯ್. ಈಗ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್. ಸೊ ಆಫ್ಟರ್ನೂನ್ ದಾದ ಬಂದು ಗೊತ್ತು. ಹೆವಿ ಪುಡಿ ಟೊಮೆಟೊ ಪುಡಿ. ಫಿಶ್ಗೆ ತೊಗೊಂಡಲ್ಲ ಫಿಶ್ ಫ್ರೈ ಮಾಡ್ಕೊಂಡು ಬಂದು ಗೊತ್ತಿತ್ತು ಮಗಳು ಉಂಡೆ ತಂದೆಟ್ಟೆ ಸ್ಯಾನ ಖಾಲಿ ಉಂದಿಗೆ ತೊಂಟ ಅದು ಬಂತೀನಿ ಬಂಗುಡೆ. ಸೊ ಅಂಜಲಿ ಕುಚ್ಚಿಗೆ ಅಲ್ಲಿ ಫಿಶ್ಗೆ ತೊಂಡೆ ದಾದ ಪನ್ಪಿನಿ ಮೀನಿಗೆ ತೊಂಡೆ ಬಟ್ ನಾವು ಒಂದು ರೀಲ್ಸ್ ಮೀನು ಅಂಜಲ್ ಮೀನು ಬಾ. ಸೊ ಒಂದು ಮೀನಿಗೆ 10 ಕೆಜಿ ಗೊತ್ತು ತೂಕ ಅದಾಯ್ತು ಬಂದು 2 ಗಂಟೆ ಆಗ್ತದೆ.
ಫ್ರೈ ಮಸಾಲ ಕೊಡ್ತಾರೆ ಅವೇನು ಪಾಡ್ವೆ ಬಕ ಮಿತ್ತಿಗೆ ಅವೇನು ಅರೆಪ್ ಮಲ್ತಕ ಮಲ್ಪಿಡ್ತ ಫ್ರೈ ಮಲ್ತಾವ ಮಲ್ತಕ ಸೊ ಒಂದೇನಿತ ಪಾಡ್ಗ ಫಿಶ್ ಮಸಾಲ ಮಲ್ಪೆರೆ ಓದಿದ್ದೀನಿ ಅದಾದ ಬಂದು ಫಿಶ್ ಫ್ರೈ ವಿತ್ ಮಸಾಲ ಮಸಾಲ ಫ್ರೈ ಮಾತ್ರ ಹೋಯ್ನಿ ಬಟ್ ಅಲ್ಪ ನಮಗೆ ಕಿಂಗ್ ಫಿಶ್ ಮಲ್ಲ ಫುಲ್ ದೆಪ್ಪೊಡು ಬಂದಿದೆ ಅಂಚೆ ಇಂಕ ಅವು ಬುರ್ಚಿತ್ತು ನಾಲ್ಕು ಆಯ್ಕೆ ಬಂಗುಡೆ ಬರ್ತೀನಿ ಸೊ ಬಂಗುಡೆಗೆ ಮಸಾಲ ಫ್ರೈ ಟ್ರೈ ಮಾಡ್ತೆ ಬಟ್ ಅವು ಸಣ್ಣಲ ಆಯ್ತು ಕಡೆನ 1 ಸೆಕೆಂಡ್ ಇರ್ತದೆ ಪಾಕ ಸೊ ಒಂದು ತೋಲ್ ಸಣ್ಣಲ ಆಯ್ತು ಜಾತ್ ಸೊ ಅದಕ್ಕೋಸ್ಕರ ಎಂದಾದ ಪ್ಲ್ಯಾನ್ ಪಾಡಿ ಪಂಡ ಫಿಶ್ ಫ್ರೈ ಮಲ್ಪೆ ಒಂಚಿ ಮಲ್ಪೆ ಹೆಂಗಿತ್ತೆ ಆಯ್ತು ಮಿತ್ತಿಗೆ ಒಂದು ಉದನ್ ಮಲ್ಪಡ ಫಿಶ್ ಫ್ರೈ ಮಾಡಿ ಸಪ್ರೇಟ್ ಮಾಡ್ತು ಬಟ್ ಒಂದು ಮಸಾಲೆ ಒಂಚೂರು ಫ್ರೈ ಮಾಡ್ತಿದ್ದೆ ತೂಕ ಎಂಚಪ್ ಮಂದಿ ಸೊ ಲೆಟ್ ಸ್ಟಾರ್ಟ್ ದ ವಿಡಿಯೋ ಎನ್ನ ಮಸಾಲ ಫ್ರೈ ಮಸಾಲ ಫ್ರೈ ತೊಗೊಂಡು ನಿಗುಲೆ ಬಲ್ತು ಪೋವರ್ ಅಂದ್ರೆ ಓಲ ದಾಕದಿತ್ತಿದ್ದ ಮೀನು ತಿಂಡ ಬಾ ತಕೊಂಡು ಸೊ ಗೆಟ್ ರೆಡಿ ಗೈಸ್ ಸೊ ಎಂತ ಪೋ ತಿನ್ಕ ಏನು ಪಂಕಲಿದ್ದೆ ಹಾನೆಸ್ಟ್ ಟೇಸ್ಟ್ ಬಂತು ಓಕೆ ಸೊ ಫಸ್ಟ್ ಏನು ಪೂರ ದಿವಂಗ ಸೊ ಹಾನೆಸ್ಟ್ ರಿವ್ಯೂಗೋಸ್ಕರ ಕಾಪಲಿ ಗೈಸ್ ಹಾನೆಸ್ಟ್ ರಿವ್ಯೂ ಗೈಸ್ ಸ್ವಲ್ಪ ಅಡ್ಡೆ ಮಾಡ್ಬೇ ಲೈಟಲ್ ಶೋಕರ್ wait I will show you the piece with gravy like this nice side kudan side inch on mean so taste inch today wait like this and like this oh sorry tu ichara inch on guys I hope nigle ಇಷ್ಟ ಆದಿಪ್ಪು ಅಂದೇನು ಪಡ ತೂನ ಇಷ್ಟ ಆದಿಪ್ಪು ಯಾಂತಿರಂದುಲ್ಲ ಸೊ ಹೆಂಗೆ ಇಷ್ಟ ಅಂಡೆ ಒನ ಸಾಂಡ್ ಐ ಹೋಪ್ ಒಂದು ವ್ಲಾಗ್ ನಿಗಲೆ ಇಷ್ಟ ಆದಿಪ್ಪು ಅಂದೇನು ಒಂದು ಬ್ಲಾಗ್ ಇಷ್ಟ ಆದರೆ ಲೈಸ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ನೆಕ್ಸ್ಟ್ ಹೊಸ ಡಿಶ್ ದೊಡ್ಡ ತಿಕ್ಕ ನಿಂಗೆ ಮನಸ್ಸಿಗೆ ಬಂದ್ರಿಗೆ ನಾನು ಹೊಸ ಒಂದು ಬ್ಲಾಗ್ ದೊಡ್ಡ ತೆಕ್ಕ ಸಿ ಯು